ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಯಾನಿತ್ತೆ ಅಮ್ಮನಿಲ್ಲಾಗ ಪಿದಡ್ನಿ ದಯಪಂಡ ಇನಿ ಎಂಕ್ಲನ ಕುಟುಂಬದ ಇಲ್ಲಡು ಕುಟುಂಬ ದೈವದೇವರ ಇಲ್ಲುಂಡತೆ ಅಲ್ಪ ಇನಿ ಮಾನೆಚ್ಚಿಲ್ಲುಂಡು ಸೊ ಅಂಚಾದ ಯಾನ್ ಪಿದಡ್ನಿ ಇಂದೆ ಮುಲ್ಪ ಇಂಚಲಿ ಇಂದೆ ಮುಲ್ಪ ಶರು ಉಲ್ಲೇರು ಶರು ಬರೊಂದಿದ್ದೇರು ದಯಪಂಡಾರಿಗಾರನ ಬೇತೆ ಬೇಲೆ ಉಂಡು ಸೊ ಅಂಚಾದೇನೊಟ್ಟಿಗೆ ನೀ ಬರೊಂದಿದ್ದೇರು ಅತ್ತೆ ಬರ್ಬರಾ ಪಾಪ ಬೇಜಾರುಳ್ಳೇರಿ ನೀನು ಪೋಪನಿಕ್ ಅದೇ ಮೂಸುಂಟ ಬೇಜಾರು ಅರೆ ಖುಷಿಯ ಒಂದುಂಡು ಎಸ್ ಪೋಂದಿಲ್ಲ ಫೈನಲಿ ದಿನ ಪಿರೋಡು ವೀಲದಲ್ಲಕ ಬರೋಂತಲ್ಲಿ ಎಲ್ಲ ಬರ್ತಾಯಿ ಅದೇ ಖುಷಿ ಒಂದುಂಡು ಅದೇ ಮಸ್ತ್ ಖುಷಿ ಪುಗಿಂಜಿನ ಖುಷಿ ಖುಷಿ ರಡ್ಲಾಲೆ ಖುಷಿಲ ಹಾಕೊಂಡ ಬೇಜಾರು ಹಾಕೊಂಡ ಓಕೆ ಗೈಸ್ ಏನು ಪಿದಾಡು ಏನಿತ್ತೆ ಪಂಡ ಬರ್ಪೆ ಬಂಡೆ ಅಕ್ಕನಕ್ಲಡೆ 5 ಗಂಟೆಗೆ ಬೋದಲ್ಪ ರೀಚ್ ಆವಡು ಅಕ್ಕ ನಡೀತೆ ಫೋನ್ ಅದೇ ನಾನು 4 ಕರಿಯುಡು ಸೊ ಅದೇ 3:30 ಅಂಡ ಓಕೆ ಪಿದಾಡ್ಗ ಬಾಯ್ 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 ಹೆಲ್ಮೆಟ್ ತಗೊಂಬಲ್ಲಪ್ಪ ಹೆಲ್ಮೆಟ್ ಗುಡ್ ಬಾಯ್ ಪದ ಬಲ್ಲತ್ತೆ ಎಡ್ಡೆ ಬಲ್ಲತ್ತ ಹೆಲ್ಮೆಟ್ ಲವ ಕಾಲ್ ಅವಳು ಪತ್ತಲೆ ಸಾಕ್ಸ್ ಏನ್ಮ ಏಯ್ ನೋ ಕಟ್ಟಿಚ್ಚಿ ಯಾನು ಅಕ್ಕಡೆ ಆ್ಯಕ್ಚುಲಿ ರಡ್ಡರಕ್ಕೆ 3 ಗಂಟೆ ಕಡೆ ಬರ್ಪೆ ಬಂದಿತ್ತೆ ಬಟ್ ಯಾರು ಮುಲ್ತು ಪಿದಾಡ್ನಾಗ ಲೇಟ್ ಆಡಿ ಮಧ್ಯಾಹ್ನ ತುಂಬ ತೀಸು ಅಂಚ ಅದೊಂತೆ ಪುರ್ತದು ಪೋಯಿ ಬಂದು ಲೇಟ್ ಪಿದಾಡ್ನಿ ಮೀರು ಓಲ್ಲಿರಿಯಾ ಏರೇನು ನಾವು ಬೇರೆ ಕಾತುಕೊಳ್ಳ ಬೇಲತ್ತೆ ಬಲಿ ಗಾಡಿ ದಡೆ ಬಿಟ್ಟ ಮಾತ್ರ ಅಂಚ ಫೇಸ್ ಸ್ಮೈಲ್ ಉಂಡಿನಿ ಅಲೆ ಕಿರಿ ಕಿರಿ ಪಕ್ಕಿ ಪೋಂಡ ತಾನು ಓಕೆ ನೇ That's too late. Bye. Yes. Bye bye. ಮುಲ್ಪ ಯಾನು ಇಡೆ ಬತ್ತ ರೀಚ್ ಚೊರೆ ಪಟ್ಟದಿಲ್ಲ ಎಂಗ್ಲ ಮುರಣಿ ಪೀಜಿಂಟು ಒಂದಿತ್ತಲ್ ಶಾರು ಅನ್ನಗ ಬಾಕಿರ್ಲೆಪ್ಪ ಹಲೋ ಬಲ್ಲೆ ಯಾನ್ ಫಸ್ಟ್ ಟೈಮ್ ತಿಕ್ಕು ಏರಿಗ್ ಆರು ನನ್ನ ಕುತ್ತಾರು ಪೋದು ಒಂದು ಏರೇ ಫಸ್ಟ್ ಟೈಮ್ ತಿಕ್ಕುನು ಎಂಗ್ ಫಸ್ಟ್ ಯಾನ್ ಫಸ್ಟ್ ಟೈಮ್ ಲಾಗ್ ತಿಕ್ಕು ಏರಿಗ್ ಪೋಯ್ ಬೊಕ್ಕ ಕುತ್ತಾರ್ಗ ಪೋಯ್ ಬೊಕ್ಕನೆ ಅತ್ಯ ಸ್ಟೈಲ್ ದಯತೀನಿ ಪೋಪಿ ನೆಕ್ ಆಚಿಯಾ ಇಂಚಿನ ಅಂಗಿ ಪಾಡೆ ಲೈಕ್ ಆನ್ಲೈನ್ ಐಕ್ ಈರ್ಲ ಪಾಡ್ನ ಸೇಮ್ ಟು ಸೇಮೇ ಯಾವ್ದೇ ಗೊತ್ತೇನೆ ಬಂಗಾರು ಎಕ್ಸಾಮ್ ಫ್ರೆಂಚ್ ಎತ್ತನ್ ಇಂಗ್ಲಿಷ್ ಟಫ್ ಇತ್ತು ಇಂಗ್ಲಿಷ್ ಟಫ್ ಇತ್ತು ಪಕ್ಕ ಇಂಜಿನಕ್ಕೆ ಇಂಗ್ಲಿಷ್ ಮೀಡಿಯಂ ಬಾರ್ದಿನಿ ಇಂಗ್ಲಿಷ್ ಟಫ್ ಆಯರ್ನ ಅಂದೆ ಟೂಲೆಗೆ ಮನ್ಪೊಂದುಲೆಗೆ ಎಲ್ಲ ರಜನ ಎಲ್ಲ ಉಂಡು ಉಂಡಾ ಕಿನಿಲಿ ತಮ್ಮಲ ಪೋ ಒಂಚೂರು ದೇರ್ ತಮ್ಮಲ ಅಂಗಿ ದೋಷ್ಪಾಗ ಕಿನಿನ ಬೊಕ್ಕತ ಪೋಲೆ ಬಂಗಾರು ಗುರುಪುದಲ್ಲ ಎಂಕೆ ನೇರ್ಪಲ್ಲ ಅಲ್ಪ ಬಾ ಬಾರಿ ಪೋಡಿ ಲಕ್ಕ ಬಾರಿ ಪೋಡಿ ಮೊಬೈಲ್ ತಗೊಂಡಿಲ್ಲ ಗೈ ಸ್ವಲ್ಪ 5 ಗಂಟೆಗೆ ಬರೋಡು ಬಂತೀರಿ ಮಮ್ಮಿ ಕೂಡ ಮಮ್ಮಿ ಎಂಡ ಬಂತೀರಿ 5 ಗಂಟೆಗೆ ಅವಳು ಉಪ್ಪೋಡು ಕೂಡ ಮಮ್ಮಿ ಮೇಲೆ ಕಾಲ್ ಬಂತು ಪಂಡೇರಿಗೆ ಅಕ್ಕಾಗ ಪೂಜಾರಿ ನಲ್ಲ ಬೈಜೇರು ಅಂದು ಮೋಲ್ ಇತ್ತೆ ಬಡವ ಕೊರ್ರ ಪಿದಾಡ್ನಿ ಗೊತ್ತಾನೆ ಗಂಟೆ 4 ಇಂದೇ ತೋಷ್ಪಾಯ ತುಲೆ ಇಂದೇ ಮ್ಯಾಚಿಂಗ್ ತುಲೆ ಉಂಟ್ಯಾ ಅಕ್ಕಲ ಮಿಗ್ದಿಲ್ಲ ಮ್ಯಾಚಿಂಗ್ ಮಲ್ಲಿನ ತುಲೆ ಒಳ್ಳೆ ಪಲ ಲೇಟಿ ಕಿನ್ನಿ ಇಂದೇ ಇಂಕ್ಲ ಕಿನ್ನಿಗೆ ತಾಗದೀನಿ ಇಂದೇ ಮಂಡೆಗೆ ತೋಪಲೆಮ್ಮ ಮಂಡೆ ದಾದಾತೀನಿ ಆಯಾತೀನಿ ಒಂಚಿನ ಉಂಟು ಆಯಾಪುಜಿ ಅಪ್ಪೇನೆ ರೂಕುದು ಬಾರ್ದಿನ್ಗೆ ಮಗಲೇನು ಅದಕ್ಕ ರಪ್ಪ ನಮಕ್ ಪಾರುಂಡು ಟಾಟಾ ಅದಕ್ಕ ಈಯತ ನೂಕುದು ಬಾರ್ದಿನಿ ಲೋಕ ಇಜ್ಜಿ ಅಪ್ಪೆಗೆ ಮಗಲ್ ಬೂಡ್ದಿನ ಅಂದ ಪಾಪಯ ಬಾಲೆ
ಪಾಪ ಅಲ್ಲೇ ಬೊಕ್ಕ ಪೋಡಿಗೆ ಲಕ್ಕದುಂಡು ಪಾಪ ಬಾಲೆ ಐಕ್ ಪೋಡಿಗೆ ಆತ ನಾನು ಎಂಕೆ ತಿಕ್ಕುನು ನೆರಡೆ ಅಂತ ಚೀಯ ಎಂಚ ಬೂರ್ನೆ ಎಂಚ ಬೂರ್ನಿಯ ಮೊಬೈಲ್ ಬೊಕ್ಕ ತಿರ್ತದಿಲ್ಲ ಮೊಬೈಲ್ ಚೀಯ ನೆಡ ತೂಲೆ ಇರ ಮೊಬೈಲ್ ತಿರ್ತದಿಲ್ಲ ಓಲ್ ಬುಡ್ದಿನಿ ನೆಪ್ಪ ಇದೇ ಅಂಚ ಗುಡ್ ಗರ್ಲ್ ಓಲ್ ಪಾಪ ಬುಡ್ದಿನಿ ಎಂಚ ಬುಡ್ದಿನಿ ಅಂದೆ ಆಯಂಡೆ ರೇಗ ಜೋರ ಆಯಂಡೆ ಟಾಟಾ ಬರ್ಪುಜಾರೆ ಟಾಟಾ ಬರ್ ಶಿವೀರ್ ಟಾಟಾ ಬರ್ಪುಜಾರೆ ಆಪಣ ಮೊಬೈಲ್ ತಿರ್ದಿಲೆ ರಪ್ಪದಿಲ್ಲ ತೀರ್ತ ಮೊಬೈಲ್ ತಿರ್ತದಿಲ್ಲ ಹಾಂ ಯಾವ ಮೊಬೈಲ್ ಯಾವ ರಪ್ಪ ತಿಂಡಿ ತಿಂದು ಪೋಯ್ನಮ್ಮ ಅವೇ ಅಮ್ಮೆ ಓಯ್ ದೇ ನಮ್ಮ ಪಿದ್ದಾಡ್ನಿ ಮುಲ್ಪತುಲೆ ಕಿನ್ನಿ ಬಂಗಲು ಅಂದ ಅಕ್ಕ ಬಲ್ತೀನಿ ಒರ್ತಿ ಊರು ತುಂಬ ಬಲ್ತಾಲ್ ಮುಲ್ಪ ಎಲಿಲ ಎಲಿತ ಕಿನ್ನಿಲ ಬೊಕೊಂಜಿ ಕಿನ್ನಿಲ ಬೋದುಂಡು ಮೇಡಮ್ ಮಸ ಓ ಏನು ಮೇಡಮ್ ದೇ ಕಿನ್ನಿ ತುಕೆ ಪಾಯಿ ದೇ ಇಡ ತೂಕೆ ಇಡೆ ಎಂದೆ ಇಡ ತೂಲೆ ಮಲ್ಲ ಕಿನ್ನಿ ನಮಸ್ತೆ ದಳೆಮ್ಮ ಏನಿರೆ ನುಂಚು ತತ್ವೆ ಒಲೆ ನೋಡೆ ರಾಪಾಟ ಹೋತಿ ನೋಡೆ ಬೂರ್ರೆ ತಿಳಿಪಲ್ ರಾಪಾಟ ಹೊಡೆ ಹೋತೀನಿ ಬೂರ್ರೆ ಓಲ್ ಬಾಯ್ ಬಳ್ಳೆ ಬಾಯ್ ಬಲ್ಲ ಅಕ್ಕಾಗ ಟಾಟಾ ಟಾಟಾ ಬಲ್ಲೆ ನಮ್ಮ ದೂರ ಪೋಪಿನಿ ಮಂಗಲು ಕಿನ್ನಿ ನಮ್ಮ ದೂರ ಪೋಪಿನಿ ಟಾಟಾ ಪೋಪುನೆ ಬೂಟ ಗಟ್ಟು ಮಾನ ಚಿಲ್ಗ ಮೋಲಿದ್ದ ಗೊದ್ದೆ ಬಾತಿರ್ನತ ಶಿಯು ಅದ ಗೊದ್ದೆ ತಲಿತ್ತೆ ಎಂಗ್ಲ ಕಿನ್ನಿ ತಿಳಿವಲ್ಲ ಗೊದ್ದೆ ಆತಲ್ಲ ಅವು ಐದು ಗೊದ್ದೆ ನೇ ಅವು ಒಗಂದು ಐದು ಮಲ್ಲ ಗೊದ್ದೆ ಅಪ್ಪು ಅಕ್ಕ ಗೊದ್ದೆ ಆತ ಅಂದು ಟ್ಯೂಷನ್ ಕಲ್ವೇದಿ ಮೊಲ ಟ್ಯೂಷನ್ ಕಡಪುಡದಲ್ಲಿ ಆತ ಮಾರ ಇದಿ ಪಂಡೆ ಪೋ ಮಕ್ಕಳಿಗೆ ಮಂಚನ ಬರ್ಪ ಫುಲ್ಲು ಬಂದೆ ಮತ್ತೆ ಅಮ್ಮ ಹೆಂಗೊಂದು ಕಿಶ್ಕೊಲೆ ಬಂಗಾರ ಥ್ಯಾಂಕ್ ಯು ಬಂಡ ದಾದ ನೋಡು ವೆಲ್ಕಮ್ ಎಸ್ ಇದರ್ಗೆ ಅಮ್ಮ పోయి రయ్య అవలే అందే గైస్ ముల్పొంజి పిలినల్తోందుండు వానమ్నయా ఇందు పిలి అత్తే ఎంచమ్మ అక్క నల్తిని ಕಿನ್ನಿ ಬಂಗಲ್ ಎಂಚ ನಲ್ತಿನಿ ಅಕ್ಕ ಮೆಲ್ಲ ಬೀಜು ಪೂ ಬೂವಿದ ಕೇನಿಗ ಯಾನ್ ಇಜ್ಜಂದ ಎಂಚಾಣ್ ಬೂವಿಗನ್ ಯಾನ್ ಇಜ್ಜಂದ ಎಂಚಾಣಿರೆ ಗುರು ಅಬ್ಜಿ ಇಜಿನ ವಾರ ಬರಂತೆ ತೇರೆನ್ ಪಿಯರ ಒಂದೊಂದು ಸಾತುಡು ಒಂಜಿ ಬೈದು ಐದು ದುಂಪುರ ಬೈದತೆ ಉರಿ ಇಜ್ಜಿ ಬನ್ನಾಗ ಓಕೆ ಗಾಯ್ಸ್ ನಾನು ನಮ್ಮ ಇಡೆ ಕುಕ್ಕೇರಿಗೆ ಪೋಡು ಓಯ್ ಕುಕ್ಕೇರಿ ಇಡ್ಬೋದು ಅಲ್ಪ ಮಾನಿಚಿಲ್ದಂತೂ ವಿಡಿಯೋ ಮಲ್ಪೆರ ಇಜ್ಜಿ ಗೊತ್ತು ನಿಂಗೆ ಮಲ್ಪೆರ ಬಲ್ಲಿ ನಮ್ಮ ಕುಟುಂಬದ ಇಲ್ಲ ನಾನು ತೋಷ್ಪವನಿಗ್ಲೇಗೆ ಓಕೆ ಬಾಯ್ ನಮ್ಮ ಕುಟುಂಬದ ಇಲ್ಲದಲ್ಪ ಬತ್ತ ರೀಚ್ ಆಯ ಅಂದೆ ಇಂದುವೆ ನಮ್ಮ ಕುಟುಂಬದ ದೈವದೇವರನ್ನ ಇಲ್ಲು ಸುರಜ
ಲಕ್ಕಿ ಅಡ್ಡಾರ್ದು ಅಂದೇ ಗಾಯ್ಸ್ ಮುಲ್ಪ ಆಂಟಿ ಇಲ್ಲ ಸುಜಾತ ಆಂಟಿ ಆಂಟಿ ಚೆಕ್ ಕಟ್ಟವು ನೇ ಮಲ್ಲಿಗಕ್ಕನ ವಾಯ್ಸ್ ಸರಿ ಆತನು ಜೋರ್ ಮಾತಿರ್ಲಿ ಹಾಂ ಜೋರ್ ಇದಕ್ಕೇನು ಸತ್ಯಕ್ಕೇನು ಜೋ ಬನ್ನಿ ಎನ್ನ ಕಂಡನಿ ವೈದ್ಯರ ನಕ್ಲಿ ಏಪನೆ ಗೊತ್ತು ಚಾಕ್ಲೇಟ್ ಅಂತ ಗೊತ್ತು ಜನ ಅರ್ನ ಮಗೆ ವೈದ್ಯ ಇಂಕ್ಲೆ ಇಲ್ಲ ಚಾಕ್ಲೇಟ್ ತಿಕ್ಕದಿಚ್ಚಿ ಹಲೋ ದೇ ಚೀಯು ಚೀಯು ನಾ ಅಂಕಲ್ ನೊಟ್ಟಿಗೆ ಉಳ್ಳಲು ನಾಚಿ ಚೀಯು ಏರಮ್ಮವು ಚೀಯು ಏರವು ಏ ಬೇ ಮೇಲಚ್ಚಿ ಹಾಯ್ ವಲ್ತೀರ್ ಅಣ್ಣ ಅಣ್ಣ ಎನ್ನ ದೊಡಮ್ಮ ಒಳ್ಳೆಡು ದೊಡಮ್ಮ ನಮಸ್ತೆ ಪಲ್ಲೆ ನಮಸ್ತೆ ದೇ ಏರೆಗ್ ಶಾರು ಗತ್ತವು ಯಾನ್ ಯೂಟ್ಯೂಬ್ ನೋಡ್ ನೀವು ಉಲ್ಪ ಆಂಟಿ ನಫ್ಲುಲ್ದೇರ್ ಹಾಯ್ ಮನ್ಪ್ಲೆ ಆಂಟಿ ತಿಳಿಫೇರ್ ಆಂಟಿ ಮನ್ಪ್ಲೆ ಅನ್ನಿ ಗೈಸ್ ಮಾನಿಚಲ್ ಪೂರ ಅಂಡ್ ಒಂದು ಇತ್ತೆ ಪ್ರಸಾದ ಪುರಿಯರು ನನ್ನ ವನಸದು ಇತ್ತು ಆಲ್ರೆಡಿ ಟೈಮ್ ಅದು 8:54 ಆಂಡನೆ ಮುಲ್ಪೊಂದು ಜಾತಿ ಇಲ್ಲೇರು ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಈರೆಲ್ಲ ವ್ಲಾಗ್ ಬರ್ಬಾರ ಅಪ್ಪೇನ ಪ್ರಸಾದ ದೊಡ್ಡ ಇಡತಲೆ ಹಾಯ್ ಬಲ್ಲೆ ಲೆಕ್ಕ ಕಟ್ಟರು ಹಾಯ್ ಬಲ್ಲೆ ದೊಡ್ಡ ಹೆಣ್ಮ ಗಂಟೆಯ ಒಂಬತ್ತು ನನ್ನ ವನಸ್ ಮಲ್ತು ಬೊಕ್ಕ ಪಿದಡು ಒಣಸ್ ರೆಡಿ ಆಂಡಲಿ ಇಂಚಿಡ್ದೆ ಪುಗ ಅಂಚಿನೆ ಬ್ಲಾಗ್ಲ ರೆಡಿ ಆಂಡ್ ಗೈಸ್ ಒಣಸ್ಗೆ ರೆಡಿ ಆಂಡ್ ಬಳಸೊಂದಿಲ್ಲ ವನಸ್ ಮಂತೊಂದುಲ್ಲ ಎಂಕಲ ಕುಟುಂಬದ ಇಲ್ಲಾಡು ವನಸ್ ಮಂತೊಂದುಲ್ಲ ಮನಿಪಿಲ್ಲ ಬರ್ತದೆ ವನಸ್ ಮಂತ್ಲೆ ಕುಟುಂಬದ ಇಲ್ಲಾಡು ವನಸ್ ಮಂತೊಂದುಲ್ಲ ಈ ಪಾತೆರ್ನ ಎಂಕೆ ಏಕೇನು ವ್ಲಾಗರ್ನ ಹಾಯ್ ಬನ್ನಿ ಉಂಟೋಡು ಬಲಿಪು ನೋಡಿ ಯಾವ ನಿನ್ನ ಇದು ಮನೆ ಏರ್ಲ ಗೊತ್ತಾಯ್ತೀನಿ ಆಕಳು ಒಳ್ಳೆ ಉಂಟು ನೀರು ಈರ್ ಬಗ್ಲಿ ಯಾನು ಉದ್ದಾದು ಅದು ತೋಜೊಂದಿಜ್ಜಿ ಹಾಯ್ ಪಲ್ಲ ತಗೊಂಡಿ ಬೇರೊಂಜಿ ಒನಸ್ ಮಂತೊಂದು ತುಲಿ ಏರೆಲ್ಲ ಅಂಚಿಂಚಿ ತೂಪುಜಿ ಒನಸ್ ಅಂತನಾಗ ಮಾತಿರಲ್ಲ ಅಬ್ಬಲಿಗೆ ತಿನ್ನೆ ಕಾಸು ಕೊಡ್ತು ಕಂದಿನ ಅಬ್ಬಲಿಗೆ ತಿನ್ನ ಅಬ್ಬಲಿಗೆ ತಿನ್ನದು ಇವಾಗ ಹೆಂಗ್ ಕೊಡ್ಲಿ ಬೊಂಡದ ನೀರುಂಡು ಥ್ಯಾಂಕ್ ಯು ನಿಮ್ಮೂಲ ಅಕ್ಕ ವನಸ್ ಮಲ್ತೊಂದುಲ್ಲೇರು ಬುಡ್ದು ತಿನ್ನಿಂಪುನಿ ಐದು ಹೆಂಗ್ ಬೋಚಾ ಈ ಜನ ಏನಂತ ಪುನಃ ತುನಾಗ ತಿನ್ಬಿಡ್ತು ಐ ಬಿಜಿ
ಬಿಜಿಂದು ಓಕೆ ಏನು ವನಸ್ ಮಲ್ತಿಕ್ವೆ ಗೈಸ್ ಮಾತೆರ್ಲ ಪಿದಾಡಿಯರು ವನಸ್ ಮಾತಾದು ಮಾತೆರ್ಲ ಪಿದಾಡಿಯರು ಐಸ ಬಸ್ ಫೈನಲಿ ಎಣ್ಣೆ ಮೋನೆ ತೊಪ್ಪೈರು ಬಲ್ತೇರು ಸೊ ನಮ್ಮಲ ಪಿದಾಡ್ನು ಓಕೆ ಇಂಥ ಬ್ಲಾಗ್ ಇಷ್ಟ ಆದಿತ್ತಂಡ ಒಂದು ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನಲ್ಗೆ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಆತ್ನೇಟ ಬಾಯ್ ಒಂದು ಪ್ಲೇ ಕುಡೊಂಜಿ ಪರ್ಸನ್ ಒಂದು ಲಾಸ್ಟ್ ಏನ ಚಿಕ್ಕ ಒಂಜಿ ತೋರಿಸ್ಬ ಚಿಕ್ಕ ಹಾಯ್ ಬಲ್ಲೆ ಹಾಯ್ ಆ ರೀತಿ ಎಂಕೆ ಕಡ್ದಿದ್ದೆ ಅಡಿತೆ ದಿಕ್ಕೇರು ಸೊ ಅಂಚಾದು ಗುಡ್ ನೈಟ್ ಬಾಯ್ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಪನೊಂದು ಟಾಟಾ ಬಾಯ್ ಸಿ ಯು ಟೇಕ್ ಕೇರ್